ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 4/3/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಪನ ಮಧುರ ಜೋಕುಲೆ ನಿಕುಲು ಆತ್ಮೀಯ ಯಾತ್ರೆಡುಲ್ಲರು. ನಿಕುಲು ದೇಹದ ಭಾನ ಬೊಕ್ಕ ಪರತ್ತು ಪ್ರಪಂಚನು ಮರೆತದು ಪಿರ ತಿರುಗದು ಇಲ್ಲಗ ಪೋಡಾಪುಂಡು. ಒರಿ ಬಾಬನ ನೆನಪುಡು ಪೋಡಾಪುಂಡು. ಪ್ರಶ್ನೆ: ವಾ ಪಾತೆರನು ಪ್ರತಿಯೊರ್ಲ ಸಾಕ್ಷಿಯಾದಿತ್ತದು ನಿಕುಲ್ನೊಟ್ಟಿಗೆ ನಿಕುಲು ಕೇನೋಡಾಪುಂಡು. ಉತ್ತರ: ಮೊಕಲ್ನ ಸ್ಥಿತಿ ಎಂಚುಂಡು. ಬಾಬನ ಪಡೆದು ಅತೀಂದ್ರಿಯ ಸುಖದ ಅನುಭವ ಮಲ್ಪೆರು ಅತ್ತು ಇಜ್ಜೆ ಪಂದು ಬಾಬಾ ವಾ ರೀತಿ ಸಾಕ್ಷಿಯಾದಿತ್ತದು ಪ್ರತಿಯೊಂಜಿ ಬಾಲ್ಯದ ಸ್ಥಿತಿನ ತೂಪೆರು. ಅವೇ ರೀತಿ ಎಂಕ್ಲೆನ್ ಎಂಕುಲು ಏತು ಸೌಭಾಗ್ಯಶಾಲಿ ಪಂದು ತೆರಿವನೋಡು. ಏತು ಖುಷಿ ಉಂಡು. ಬಾಬಾರ್ದು ಪೂರ್ಣ ಆಸ್ತಿನ ಪಡೆಯೊಂದುಲ್ಲೆನೆ. ವಾರಸುದಾರರಾದು ತಯಾರು ಮಲ್ತೊಂದುಲ್ಲೆನೆ. ಯೋಗ ಬಲರ್ದು ಪಾಪನು ಭಸ್ಮ ಮಲ್ತೊಂದು ಪುಣ್ಯಾತ್ಮ ಆದುಲ್ಲೆನೆ ಪಂದು ನಿಕುಲ್ನೊಟ್ಟಿಗೆ ನಿಕುಲು ಕೇನೋಡಪುಂಡು. ಗೀತೆ: ರಾತ್ರಿದ ಪ್ರಯಾಣಿಕನೇ ಸುಸ್ತಾವಡ್ಚಿ. ಓಂ ಶಾಂತಿ. ಎಂಚ ಆತ್ಮ ಶಾಂತ ಸ್ವರೂಪ ಆದುಂಡು ಅಂಚನೆ ಪರಮಪಿತ ಪರಮಾತ್ಮಲ ಶಾಂತ ಸ್ವರೂಪ ಆದುಲ್ಲೆರು ಪನ್ಪುನಂತು ಜೋಕ್ಲೆಗ್ ತೆರಿಪದಾತನು. ಓಂದ ಅರ್ಥನು ಸಹ ತೆರಿಪದನು. ಓಂ ಅರ್ಥಾತ್ ಯಾನ್ ಆತ್ಮ ಎನ್ನವು ಶರೀರ ಪಂಡ ಈ ಮಾಯೆ. ಸನ್ಯಾಸಿಲು ಅಹಂ ಬ್ರಹ್ಮಾಸ್ಮಿ ಬಂದು ಪನ್ಪೆರು. ಅಕುಲು ಬ್ರಹ್ಮತತ್ವನು ಈಶ್ವರ ಬಂದು ತೆರಿವೆರು. ರಚನೆನು ಪಂಡ ಸೃಷ್ಟಿನು ಮಾಯೆ ಬಂದು ಪಣದು ಕೊಡ್ಪೇರು. ಅಹಂ ಬ್ರಹ್ಮಾಸ್ಮಿ ಪಂಡ ಅಕುಲು ಈ ಅರ್ಥನು ತೆರಿವೆರು ಅಂಡ ಇಂದು ಮಾತೆಲ್ಲ ತಪ್ಪಾದುಂಡು. ಮನುಷ್ಯರು ಎಂಚಿನ ಮಾತೆಲ್ಲ ಮಲ್ಪೆರು. ಮನುಷ್ಯರ್ನ ಹೇಳಿಕೆದ ಮಿತ್ತು ಮಲ್ಪೇರು. ಎರಾಂಡಲ ಎಂಚಿನಾಂಡಲ ತೆರಿಪೇರಡ ಒವಾಂಡಲ ಪದ್ಧತಿನ ನಡಪೇರಡ ಐತಲೆಕನೇ ನಡತೊಂದು ಹೋಪೇರು. ಐದು ಬೊಕ್ಕವು ಪ್ರಸಿದ್ಧಿಯಾದು ಬಿಡ್ಪುಂಡು. ಇಂದು ಸಹ ನಾಟಕಡು ನಿಗದಿಯಾದುಂಡು. ಇತ್ತೆ ಬಾಬಾ ಪನ್ಪೇರು: ಹೇ ಪ್ರಯಾಣಿಕನೇ, ಒಲ್ಪದ ಪ್ರಯಾಣಿಕ ಆದುಲ್ಲ, ಪರಮಧಾಮದ ಪ್ರಯಾಣಿಕ. ಇಂದು ಆತ್ಮಗೋಸ್ಕರ ಆತ್ಮಿಕ ಯಾತ್ರೆಯಾಂಡು. ಆತ್ಮಲು ಪಿರ ತಿರುಗದು ಪಾಯ್ರೆಗಾದು ಇಂದು ಯಾತ್ರೆಯಾದುಂಡು. ಇಂದಕ್ಕೆ ಮಾರ್ಗದರ್ಶಕರಂತೂ ಅವಶ್ಯವಾದ ಉಪ್ಪುಡು. ವಿದೇಶದ್ದು ಬರ್ಪೆರಿಂದಿತ್ತಂಡ ಅಕಲೆಗೂ ಸಹ ಮುಖ್ಯವಾಯಿನ ಮಾತಾಸ್ಥಾನನು ತೊಜ್ಪೈರಗೋಸ್ಕರ ಮಾರ್ಗದರ್ಶಕರು ತಿಕ್ವಿರು. ಪರಮಪಿತ ಪರಮಾತ್ಮನ ಮಾರ್ಗದರ್ಶಕ ಪಂದು ಪನ್ಪೇರು. ಮಾರ್ಗದರ್ಶಕರೆಗಳ ದರ್ಶಕರು ಪಂದು ಪನ್ಪೇರು. ಐನೆಡ್ದವರ ಬಾಬಾ ತಿರಿಪೇರು ಜೋಕುಲೆ ಎಂಕುಲಿತ್ತೆ ನಿಕುಲು ಜೋಕುಲೆನು ಪಿರ ತಿರುಗುದು ಅತ್ತಂಡ ಯಾನಿತ್ತೆ ಜೋಕುಲೆನು ಪಿರ ತಿರುಗುದು ಲೆತೊಂದು ಪಯರೆ ಬೈದೆ. ಇಂದು ಏತೊಂಜಿ ಪೊರ್ಲೈನ ಯಾತ್ರೆಯಾದುಂಡು. ಇಂದೇಕಾದೆ ಭಕ್ತಿರು ಮಾತೆರ್ಲ ಅರ್ಧ ಕಲ್ಪೊರ್ದು ಭಕ್ತಿ ಮಲ್ತೊಂದು ಬೈದೇರು. ಭಕ್ತರು ಪನ್ಪೆರು ಬಲೆ ಬತದು ಎಂಕ್ಲೆನು ತಮ್ಮ ಪರಮಧಾಮಗು ಲೆತೊಂದು ಪೋಲೆ. ಆ ಶಾರೀರಿಕ ಯಾತ್ರೆ ಅಂತೂ ಮಸ್ತ್ ಪ್ರಕಾರ ಉಂಡು. ಶಾರೀರಿಕ ಮಾರ್ಗದರ್ಶಕರ್ಲ ಮಸ್ತ್ ಜನ ಉಳ್ಳೆರು ಅಂಡ ಆತ್ಮಿಕ ಮಾರ್ಗದರ್ಶಕನಂತೂ ಒರಿಯಾದುಲ್ಲೆರು. ಮನುಷ್ಯರ್ನ ಪಾಂಡವ ಸೈನ್ಯ ಶಕ್ತಿ ಸೈನ್ಯನು ತೊಜ್ಪದು ಬಿಡ್ತೇರು ಅಂಡ ಮುಲ್ಪ ಒವ್ವೆ ಲಡೈದ ಪಾತೆರೆಜ್ಜಿ. ಹೇ ಮಧುರ ಜೋಕುಲೆ ಪಂಡು ಬಾಬಾ ತಿರಿಪೇರು. ಅವಶ್ಯವಾದ ಆರು ಅಪ್ಪಾದುಲ್ಲೆರು ಪನ್ಪುನ ಸುರುಕು ನಿಶ್ಚಯ ಅವಡು. ನಿಕಲ್ನ ಬುದ್ಧಿಯೋಗ ಬಾಬನ ಕೈತಲುಪ್ಪುಂಡತ್ತೆ. ಎಂಕ್ಲೆನು ಪಿರ ತಿರುಗುದು ಲೆತೊಂದು ಪಯರೆಗಾದು ಬಾಬಾ ಬೈದೇರು. ಇಂದು ದುಃಖಧಾಮ ಪತಿತ ಪ್ರಪಂಚ ನರಕವಾದುಂಡು. ನರಕದ ಪುದರಂತೂ ಉಂಡತ್ತೆ. ಸ್ವರ್ಗವಾಸಿಯಾಯಿರು ಪಂದು ಪನ್ಪೇರು. ಅವಶ್ಯವಾದ ಸ್ವರ್ಗ ಹೊಸ ಪ್ರಪಂಚವಾದುಂಡು ಅಂಡ ಮನುಷ್ಯರು ಇಂದೇನು ತೆರಿಯೊಂದಿಜೇರು ಅಂಚನೆ ಕೇವಲ ಪಣದು ಬಿಡ್ಪೇರು. ಈ ರೀತಿ ಪದ್ಧತಿಲು ನಡತೊಂದು ಬರ್ಪುನ ಕಾರಣ ಪಣದು ಬಿಡ್ಪೇರು. ಜ್ಯೋತಿಡು ಸಮಾವೇಶ ಆಂಡು ಪಂಡ ಆತ್ಮ ಪರಮಾತ್ಮ ಅದು ಬುಂಡು ಪಂದು ಪನ್ಪೇರು. ಅಂಡ ಇಂದು ನಾಟಕವಾದುಂಡು. ಆತ್ಮ ಅವಿನಾಶಿಯಾದುಂಡು. ಆತ್ಮೋಡು 84 ಜನ್ಮದ ಪಾತ್ರ ಜಿಂಜಿದನು. ಪರಮಾತ್ಮಡ್ಲ ಸಹ ಪಾತ್ರ ನಿಗದಿಯಾದುಂಡು. ಇಂದಕ್ಕೆ ನಾಟಕದ ಲೀಲೆಯ ಪಂದು ಪನ್ಪೇರು. ನಿಕುಲು ಪಾತ್ರಧಾರಿಯಲ್ನ ಆತ್ಮ ಪರಮಾತ್ಮರ್ದುಲ ಜಾಸ್ತಿ ಉಂಡು. ಬಾಬಾ ಅಂತೂ ರಚಯಿತ ನಿರ್ದೇಶಕ ಆದುಲ್ಲೆರು. ನಿಕುಲು ಏರು
ದೇವಿ ದೇವತೆ ಆದುಳ್ಳರು ಅಕಲ್ ನಾವು ಮಾತೆಡ್ದಲ ಹೆಚ್ಚಿನ ಪಾತ್ರ ಉಂಡು. ಆದಿರ್ದು ಅಂತ್ಯ ಮುಟ್ಟ ಪಾತ್ರ ಉಂಡು. ಸತ್ಯಯುಗ ತ್ರೇತಯುಗಡಂತೂ ಬಾಬನ ಪಾತ್ರ ಒಪ್ಪುಜಿ. ಅಲ್ಪ ಬಾಬ ಅಂತೂ ಎಂಚಿನಲ ಮಲ್ಪೋಡು ಪಣದು ಇಜ್ಜಿ. ಈ ಸಮಯಡು ಯಾನು ಮಸ್ತು ಸೇವೆನು ಮಲ್ಪೆ. ನಿಕುಲು ಜೋಕುಲೆನು ಬೊಕ್ಕ ಭಕ್ತರನ್ನು ಮಸ್ತು ಖುಷಿ ಪಡಿಸವಡಾಪುಂಡು. ಭಕ್ತರಿಗೆ ಸಾಕ್ಷಾತ್ಕಾರ ಪಂಡ ಎಂಕ್ಲು ಈಶ್ವರನು ಪಡೆದು ಬಿಡ್ತಾ ಪಂದು ತೆರಿವನೇರು. ಭಕ್ತರ್ನ ಪುದರು ಏತು ಮಲ್ಲುಂಡು. ಅಂಡ ಅವು ಭಕ್ತಿಮಾಲೆ ಇಂದು ರುದ್ರಮಾಲೆಯಾದುಂಡು. ಜ್ಞಾನಮಾಲೆಡು ಭಕ್ತಿ ಒಪ್ಪುಜಿ. ಜ್ಞಾನಮಾಲೆ ದಕುಲಂತೂ ಜ್ಞಾನಸಾಗರದ್ದು ಜ್ಞಾನನು ಧಾರಣೆ ಮಲ್ತದು ಭಕ್ತರ್ನ ಉದ್ಧಾರನು ಮಲ್ಪರು. ಅಪಗ ಅಕಲ್ನಲ ರುದ್ರಮಾಲೆಯಾದು ಬಿಡ್ಪುನು. ಎಂಕುಲಿತ್ತೆ ಆತ್ಮಿಕ ಯಾತ್ರೆಡುಲ್ಲ ಪಂದು ನಿಕುಲು ಜೋಕ್ಲಿಗೂ ಗೊತ್ತುಂಡು. ಗೃಹಸ್ಥ ವ್ಯವಹಾರಡಿದುದು ನೆನಪುನು ಹೆಚ್ಚ ಮಲ್ಪೊಡಾಪುನು. ಅವು ಮಸ್ತ್ ಮಧುರ ವಸ್ತುವಾದುಂಡು. ಬಾಬಾ ರಚಯಿತಲ ಆದುಲ್ಲೆರು ಜೋಕ್ಲಿನ ರಚನೆ ಮಲ್ಪಿರು. ಬ್ರಹ್ಮ ಮುಖವಂಶಾಲಿಯಾದು ಮಲ್ತದೇರು. ಎಂಕುಲು ಮಾತೆರ್ಲ ಶಿವಬಾಬನ ಜೋಕುಲಾದುಲ್ಲ ಪಂದು ತೆರಿಪವೆರು. ಆಯ್ನೆಡ್ದವರ ಬಾಬಾ ಮುಖ್ಯವಾಯಿನ ಆದೇಶನು ಕೊರ್ಪೆರು. ಮನ್ಮನಾಭವ ಯಾನು ನಿಕ್ಲೆಗೂ ಓದೇರೆ ಬೈತೆ. ಇತ್ತೆಗೂ 5,000 ವರ್ಷದ ಪಿರಾಗು ಯಾನು ಈ ರಾಜಯೋಗನು ಕಲ್ಪದೆ. ಯಾನ್ ನಿರಾಕಾರ ಆತ್ಮನ ಜೊತೆ ಪಾತಿರುವೆ. ನಿಕುಲು ತಮ್ಮ ಕರ್ಮೇಂದ್ರದ ಆಧಾರನು ಪಡೆಪರು. ಆಂಡ ಯಾನು ಈ ಬ್ರಹ್ಮನ ಕರ್ಮೇಂದ್ರದ ಆಧಾರನು ಪಡೆಪೆ. ನಿಕುಲು ಇತ್ತೆ ಪಿರ ತಿರುಗುದು ಪೋಡಾಪುಂಡು. ಆಯ್ನೆಡ್ದವರ ಪರತ್ತು ಪ್ರಪಂಚನು ಮರಪೊಡಾಪುಂಡು. ಇತ್ತೆ ಸುರುಸುರುಕು ಯಾನು ಆತ್ಮಾದುಲ್ಲೆ. ಈ ದೇಹತ್ತು ಪನ್ಪನ ನಿಶ್ಚಯನು ಮಲ್ತೊನಡಾಪುಂಡು. ಈ ದೇಹದ ಭಾನುನು ಮರಪೊಡಾಪುಂಡು. ಪರತ್ತು ಪ್ರಪಂಚನು ಮರಪೊಡಾಪುಂಡು. ಯಾನಿತ್ತೆ ಪಿರ ತಿರುಗುದು ಲೆತುಂದು ಪಯರೆ ಬೈದೆ. ಆಯ್ನೆಡ್ದವರ ಎನ್ನ ಶ್ರೀಮತ್ತದ ಲೆಕ್ಕ ನಡಪುಲೆ. ದೇಹ ಸಹಿತ ದೇಹದ ಮಾತಾ ಸಂಬಂಧ ಇಂಚಿನವು ಮಾತೆಲ್ಲ ಮರತದು ಏನನ್ನು ನೆನಪು ಮಲ್ಪುಲೆ. ಪರಿಶ್ರಮವಿಜ್ಜಂದೆ ರಾಜಪದವಿ ತಿಕ್ಕುಂಡೆ. ವಿಶ್ವದ ಮಾಲೀಕರಾವಡು. ವಾ ಜ್ಞಾನ ಎಂಡೊಂಡು ಅವು ಇತ್ತೆ ನಿಕುಲ್ಡಲ ಬತ್ತು ಬಿಡ್ಪುಂಡು. ಯಾನು ನಿಕ್ಲಿಗೂ ಸಂಪೂರ್ಣವಾದ ಬೊಕ್ಕ ಸ್ಪಷ್ಟವಾದ ತಿರುಪದು ಕೊರ್ಪೆ. ಬೀಜೊಡ್ದು ಈತು ಮಲ್ಲ ವೃಕ್ಷ ಬರ್ಪುಂಡು. 5 ಬೊಕ್ಕ ವೃಕ್ಷದ ಲೆಕ್ಕೊಡು ಪೋಯ್ನಾಗ ಮಸ್ತು ವಿಸ್ತಾರ ಒಪ್ಪುಂಡು. ಬಾಬಾ ತಿರುಪೇರು ಇತ್ತೆ ಈ ಪರತ್ತು ವೃಕ್ಷನು ಮರತದು ಕೇವಲ ಏನನ್ನು ನೆನಪು ಮಲ್ಪೊಡಾಪುಂಡು. ಭಗವಾನ್ ವಾಚ ಯಾನು ನಿಕಲಿಗೆ ರಾಜಯೋಗ ಬೊಕ್ಕ ರಚನೆದ ಜ್ಞಾನನು ಕೊರ್ಪೆ. ಈ ರಚನೆನು ಎಂಚ ರಚನೆ ಮಲ್ಪೆ ಎಂಚ ವೃದ್ಧಿಯಾಪುಂಡು ಪನ್ಪುನೇನು ತೆರಿಯುನನೇ ನಾಟಕನು ತೆರಿಯುನಾದುಂಡು. ಐನಂತೂ ಮನುಷ್ಯರೇ ತೆರಿಯುನಿರು. ಭಗವಂತೆ ಮನುಷ್ಯರಿಗೂ ಓದವಿರು. ಗೀತೆ ಮುಖ್ಯವಾದುಂಡು. ಗೀತೆದ ಪುದರ್ಲ ಸಹ ಉಂಡು. ಗೀತೆಡು ಭಗವಾನ್ ವಾಚ ಉಂಡು. ಈ ರೀತಿಯದ್ದು ವ್ಯಾಸ ಭಗವಾನ್ ವಾಚ, ಕೃಷ್ಣ ಭಗವಾನ್ ವಾಚ. ಭಗವಂತೆ ಗೀತೆನು ಪಂಡೆ ವ್ಯಾಸೆ ಪಂತಿಜೆ ಪಂದು ಪನ್ಪೆರು. ಅವು ಅಂತೂ ಅಂತ್ಯೊಡು ಬರೆತಿನವು. ಈ ಸಮಯಡು ಬರೆಂಡ ಅವು ಅಂತೂ ವಿನಾಶ ಆದು ಬಿಡ್ಕೊಂಡು. ನಿಕುಲು ಇಂದು ಮಾತೆಲ್ಲ 200-400 ಸಾವಿರ ಮಲ್ತಾರೆ. ಅಂಡ ಆ ಗೀತೆ ಅಂತೂ ಕೋಟ್ಯಾಂತರ ಅಂದಾಜಿಡುಂದು ಕಲ್ಪದ ಬೊಕ್ಕ ಇಂದುವೇ ಶಾಸ್ತ್ರಗಳು ರಚನೆ ಆಪುಂಡು. ಇಂದೆರ್ದು ಕಾಪಿ ಮಲ್ಪೆರು. ಇಂದೇನು ಗುಡ ಕಾಪಿ ಮಲ್ಪೆರು. ಗೀತೆಡುವ ಅಕ್ಷರ ಉಂಡೋ ಕಲ್ಪದ ಬೊಕ್ಕಲ ಸಹ ಅವೇ ರಚನೆ ಆಪುಂಡು. ನಾಟಕದ ನಿಗದಿಯಾದುಂಡು. ವಾ ಸಮಯಡು ಶಾಸ್ತ್ರನು ಬರೆಯರು. ಅವೇ ಸಮಯಡು ಅವಶ್ಯವಾದ ಬರೆಪೆರು. ಕಲ್ಪದ ಸುರುತ ಲೆಕ್ಕನೇ ಲಕ್ಷ್ಮೀನಾರಾಯಣರಾಪೆರು. ಅವೇ ಮಹಳುನು ಕೂಡ ರಚನೆ ಮಲ್ಪೆರು. ಈ ಸಮಯಡು ಬಾಬಾ ಕಲ್ಪ ವೃಕ್ಷದ ಬೊಕ್ಕ ನಾಟಕದ ಜ್ಞಾನನು ಕೊಡ್ತೆರು. ಬಾಬಾ ತಿರಿಪೊಯರು ನಿಕುಲು ಮಾತೆಲ್ಲ ಸೇರ್ದರು. ಕಲ್ಪ ಕಲ್ಪಲ ಸೇರ್ದೇ ಉಪ್ಪರು. ಭಗವಾನ್ ವಾಚ ಬರೆತೆರು ಯಾನು ನಿಕಲಿಗೆ ರಾಜಯೋಗನು ಕಲ್ಪವೇ. ಭಗವಂತನು ಹೊಸ ಸೃಷ್ಟಿನ ರಚನೆ ಮಲ್ಪೆರು. ಐತ ಮಿತ್ತ ಅವಶ್ಯವಾದ ರಾಜರಾದು ಮಲ್ಪೆರು. ದ್ವಾಪರದಕ್ಲಂತೂ ರಾಜರಾದು ಮಲ್ಪುಜೇರು. ಅತ್ತೆ ಕಲ್ಪ ಕಲ್ಪಲ ಯಾನು ಸಂಗಮಗೊಟ್ಟೆ ಬರ್ಪೆ ಪಂದು ಬಾಬಾ ತಿರುಪೇರು. ಮಾರ್ಗದರ್ಶಕರಂತೂ ಅಂತ್ಯ ಮುಟ್ಟ ಜೊತೆಟೇ ಉಪ್ಪೇರು. ಆ ಗುರುಕುಲಂತೂ ಶರೀರ ಬುಡ್ಪೇರು. 5 ಬೊಕ್ಕ ಅಕಲ್ನ ಗದ್ದುಗೆ ನಡಪುಂಡು. ಬಾಬಾ ತಿರಿಪೋಯರು ಜೋಕುಲೆ ಯಾನಂತೂ ನಿಕಲೆನು ಮಾತೆರಳ ಪಿರ ತಿರುಗದು ಲೆತ್ತೊಂದು ಪೋಪೆ. ಯಾನ್ ಎನ್ನ ಸಮಯಡು ಬರ್ಪೆ. ಈ ಪಾತೆರನು ಬೇತೇರ್ಲ ತಿರಿಪೇರ ಸಾಧ್ಯಜ್ಜಿ. ಮನ್ಮನಾಭವದ ಅಕ್ಷರ ಗೀತೆಡ್ಲ ಸಹ ಆದಿ ಮಧ್ಯ ಅಂತ್ಯಡುಂಡು. ಇಂದೆನೇ ಪನ್ಪೆರು ಏನನ್ನು ನೆನಪು ಮಲ್ಪುಲೆ. ಯಾನು ನಿಕ್ಲೆನು ವಿಶ್ವದ ಮಾಲೀಕ ಈ ಲಕ್ಷ್ಮೀನಾರಾಯಣರಾದ ಮಲ್ಪೆ.
ರಾಜರಿಗರ ರಾಜರಾದ ಮಲ್ಪುವೆ. ಅವೇ ಸೂರ್ಯವಂಶಿ ಚಂದ್ರವಂಶಿ ಮನೆತನದ ನಿಕುಲು ಪುನರ್ಜನ್ಮನು ದೇತೊಂದುಪ್ಪರು. ಇತ್ತೆ ಕಲಿಯುಗೊಡುಲ್ಲರು. ಕಲಿಯುಗೊಡ್ದು ನಿಕಲಿನ ಸತ್ಯಯುಗೊಟ್ಟು ಲೆತ್ತೊಂದು ಪೈರೆ ಬೈದೆ. ಯಾನು ಕಲ್ಪಕಲ್ಪಲ ಬತ್ತದು ಸ್ಥಾಪನೆ ಮಲ್ಪುವೆ. ಅಂಚನೆ ಯಾನು ಈ ಸಮಯಡೆ ಬರ್ಪೆ ಯಾನು ಸಹ ನಾಟಕಗೂ ವಶಾದುಲ್ಲೆ. ಸಾಕ್ಷಿಯಾಗ್ದು ಪ್ರತಿಯೊರ್ಯನ ಸ್ಥಿತಿನು ತೂಗೊಂದುಲ್ಲೆ. ಮುಕಲ್ನ ಸ್ಥಿತಿ ಎಂಚುಂಡು ಬೇಹದ್ದದ ಬಾಬನ ಪಡೆದು ಅತೀಂದ್ರಿಯ ಸುಖನು ಪಡೆಪೆರೆ ಅತ್ತು ಇಜ್ಜೆ ಪಂಡು ವಾ ರೀತಿ ತೂಪೆ. ಅಂಚನೆ ಪ್ರತಿಯೊರ್ಲ ತಮ್ಮ ಹೃದಯದೊಟ್ಟಿಗೆ ಕೇನೋಣೆಲ್ಲೆ. ಯಾನು ಎನನು ಏತು ಸೌಭಾಗ್ಯಶಾಲಿ ಪಂದು ತೆರಿಯೊಂದೆನೆ. ಬಾಬನ ಜೋಕುಲಾಯ ಪಂಡಿತ್ತಂಡ ಬಾಬರ್ದು ಪೂರ್ಣ ಆಸ್ತಿನ ಪಡೆತೇನೆ. ಬಾಬಾ ಮಾತೆಲ್ಲ ಲಕ್ಷ್ಮೀನಾರಾಯಣರಾದ ಮಲ್ತು ಬುಡ್ಪೇರು ಪಂಡತ್ತು. ಇಂದು ವಿದ್ಯೆ ಆಯ್ನ ಕಾರಣ ಏರೇತು ಪುರುಷಾರ್ಥನು ಮಲ್ಪೇರು ಅಕುಲು ಪಡೆಪೇರು. ಶಾಲೆಡು ಓದುವಿರುಂದಿತ್ತಂಡ ಗುರಿ ಧ್ಯೇಯ ಅಂತೂ ಉಪ್ಪುಂಡತ್ತೆ. ನಿಕುಲು ಜೋಕ್ಲೆಗ್ ತೆರಿದುಂಡು ಎಂಕಲೆಗ್ 5,000 ವರ್ಷದ ಪಿರೋದ ಲೆಕ್ಕನೆ ತಪ್ಪಂದೆ ಬಾಬಾ ಬತ್ತದು ರಾಜಯೋಗನು ಕಲ್ಪವೊಂದುಲ್ಲೇರು. ಭಗವಾನ್ ವಾಚ ಯಾನ ನಿಕ್ಲೇನು ಪತಿತ ಮನುಷ್ಯರೆಡ್ದು ಪಾವನ ದೇವತೆಯಾದು ಮಲ್ಪೆ. ಭಗವಂತೆ ಓದವೇರು ಪಂಡಿತ್ತಂಡ ಭಗವಾನ್ ಭಗವತಿಯಾದು ಮಲ್ಪೆರತ್ತೆ. ಎಂಚ ವಕೀಲರಾದು ಮಲ್ಪೆರು. ಭಕ್ತಿ ಮಾರ್ಗಡು ಭಗವಾನ್ ಭಗವತಿ ಪಂದು ಪನ್ಪೆರು. ಅಂಡಾಕುಲು ದೇವಿ ದೇವತೆ ಆದುಲ್ಲಿರು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಪಂದು ಪನ್ಪೆರು. ಎಂಚ ಬಾಬಾ ಬತ್ತದು ನಮಕ್ ಓದವೇರು ಪಂದು ಜೋಕ್ಲೆ ಗೊತ್ತುಂಡು. ಮುಖ್ಯವಾದ ಗುರಿ ಧ್ಯೇಯಲ ಸಹ ಬುದ್ಧಿಡುಂಡು. ಚಕ್ರ ಅಂತೂ ಬುದ್ಧಿಡು ತಿರುಗೋಡಾಪುಂಡು. ಗೃಹಸ್ಥ ವ್ಯವಹಾರಡಿತದು ಪವಿತ್ರ ಆದು ಪೋಡಾಪುಂಡು. ಪವಿತ್ರರಾಪುನಿ ಪಂಡ ಪವಿತ್ರ ಪ್ರಪಂಚದ ಮಾಲೀಕರು ಎಂಚಾಪರು. ಈ ನಾಟಕದ ರಹಸ್ಯನು ಬೇತೇರ್ಲ ತೆರೆಯುವಂದ್ರೆ ಸಾಧ್ಯಜ್ಜಿ. ಈ ಚಿತ್ರ ಇಂಚಿನನು ಸಹ ಬಾಬನೇ ಮಲ್ಪದಿರು. ಬಾಬಾ ಕಲಾಕಾರ ಅಂತೂ ಆತಿಜೇರು. ಈ ವಸ್ತುನು ಬೇತೇರ್ಲ ರಚನೆ ಮಲ್ಪರೆ ಸಾಧ್ಯಜ್ಜಿ. ಇಂದು ನಕ್ಷೆಯಾದುಂಡು. ಇಂದು ವೃಕ್ಷವಾದುಂಡು. ಬೀಜ ಮಿತ್ತುಂಡು. ವೃಕ್ಷದ ಕಲ್ಪವೃಕ್ಷ ತೀರ್ತು ಜಗದಂಬ ಕುಲ್ದೇರು. ಬೇರು ಮಾತೆರ್ನಲ ಸುಖದ ಕಾಮನೆಯನ್ನು ಪೂರ್ಣ ಮಲ್ಪೆರು. ಸತ್ಯಗೊಟ್ಟು ದುಃಖದ ಪುದರೆ ಉಪ್ಪುಜಿ. ಎಂಕುಲು ಅಂಚಿನ ಹೊಸ ಪ್ರಪಂಚಗೂ ಮಾಲೀಕ ಒಂದುಲ್ಲ ಪಂಡು ನಿಕುಲು ಪನ್ಪರು. ಮನುಷ್ಯರೆಡ್ದು ದೇವತೆಯದು ಮಲ್ತೇರು ಪಂಡು ಸಿಕ್ಕಿರು ಮಹಿಮೆ ಮಲ್ಪೇರು. ದೇವಿ ದೇವತೆಲೇ ಸ್ವರ್ಗದ ಮಾಲೀಕಾದುಲ್ಲಿರು. ಅಕುಲಿತ್ತೆ ಬೇತೆ ಧರ್ಮೋಡು ಸೇರ್ದು ಬಿಡ್ತೇರು. ಕುಡ ಬರ್ಪೇರು. ಎಂಕುಲು ಸಹ ಸುರುಕು ಹಿಂದೂ ಧರ್ಮ ಪಂದು ಬರೆಯೊಂದಿತ್ತ ಅಂಡ ಇತ್ತೆ ಬ್ರಾಹ್ಮಣ ಧರ್ಮದಕುಲು ಪಂದು ಬರೆಪ. ಭಲೆ ಎಂಕುಲು ಬ್ರಾಹ್ಮಣ ಧರ್ಮದಕುಲು ಪಂಡು ಬರೆಪ ಅಂಡ ಮನುಷ್ಯರು ಹಿಂದೂ ಧರ್ಮದಕುಲೆ ಪಂಡು ತೆರೆಯುನೀರು. ತೇಪಂಡ ಅಕಲ್ನ ಕೈತಲು ಬ್ರಾಹ್ಮಣ ಧರ್ಮದ ಪಟ್ಟಿಯೇ ಇಜ್ಜಿ. ಎಂಕುಲು ದೇವಿ ದೇವತೆಗಳೊಂದು ಪಂಡಲ ಸಹ ಐತ ಬದಲು ಹಿಂದೂ ಪಂಡು ಬರೆದು ಬಿಡ್ಪೇರು. ದೇಪಂಡ ಬ್ರಾಹ್ಮಣ ಆಗ್ತುನ್ನ ದೇವಿ ದೇವತಾ ಧರ್ಮದ ಪುದರೆ ಮರೆಯಾದು ಬಿಡ್ತರು. ಇತ್ತೆ ಎಂಕುಲು ದೇವಿ ದೇವತೆಯರೇ ಪುರುಷಾರ್ಥನು ಮಲ್ತೊಂದುಲ್ಲ ಪಂಡು ಜೋಕ್ಲೆಗ್ ತೆರಿದುಂಡು. ಸತ್ಯಗೊಟ್ಟು ಯಥಾ ರಾಜ ರಾಣಿ ತಥಾ ಪ್ರಜಾ. ಈ ಲಕ್ಷ್ಮೀನಾರಾಯಣರ್ನ ಉಡುಗೆ ಒಪ್ಪುಂಡು. ಅಂಚನೆ ಮಾತೆರೆಗ್ಲ ಉಡುಗೆ ತೊಡುಗೆ ಒಪ್ಪುಂಡು. ಪೀತಾಂಬರಲ ಸತ್ಯಯುಗಿ ಸೂರ್ಯವಂಶಿಯರ್ನ ಉಡುಗೆಯಾದುಂಡು. ತ್ರೇತೆಡು ರಾಮರಾಜ್ಯಡು ನನೊಂಜಿ ರೀತಿದ ಉಡುಗೆ ಒಪ್ಪುಂಡು. ಅಲ್ಪದ ರೀತಿ ಪದ್ಧತಿಲು ಸಹ ಬೇತೆಪ್ಪುಂಡು. ಕೃಷ್ಣನ ಏಪಲ ಪೀತಾಂಬರಧಾರಿ ಬಂದು ಪನ್ಪೇರು. ಐದವರ ಇತ್ತೆ ಈ ನಿಶ್ಚಯ ಮಲ್ತೊನುಡು. ಬಾಬಾ ನಮಕ್ ಸ್ವರ್ಗದ ಆಸ್ತಿನ ಕೊರ್ಪೇರು. ಈ ಮೃತ್ಯುಲೋಕ ಸಮಾಪ್ತಿಯ ಒಂದುಂಡು. ಏಪ ನಿಕುಲು ನಿರಂತರವಾದ ಬಾಬನ ನೆನಪು ಮಲ್ತೊಂದುಪ್ಪರು ಅಪಗ ಸಂಪೂರ್ಣ ನಿರ್ವಿಕಾರಿಯಾದುಪ್ಪರು. ಅವು ಯೋಗ ಬಲೊಡ್ದು ಪಾಪುಲು ಭಸ್ಮ ಒಂದು ಪೋಪುಂಡು. ಪುಣ್ಯಾತ್ಮ ಅದು ಬಿಡ್ಪರು. ನಿಕುಲು ಬಾಬನ ಕೈತಲು ಸಮರ್ಪಣೆ ಆದುಪ್ಪರು. ಪುಣ್ಯನು ಮಲ್ತೊನುವರು. ನೆನೆಪುಡ್ದು ಆತ್ಮ ಪವಿತ್ರ ಒಂದು ಪೋಪುಂಡು. ಏರೆಗೆ ಬೋಡಾಂಡಲ ಮಸ್ತ್ ಸಹಜವಾದ ತಿರಿಪೋಲಿ. ಭಗವಾನ್ ವಾಚ ಪಂಡಾಂಡಲ ಪನ್ಲೆ ಪಣಂದುಲ್ಲರ ಸ್ವರ್ಗದ ಸ್ಥಾಪನೆನು ಮಲ್ಪುನಾರು ಭಗವಂತನೇ ಆದುಲ್ಲೇರು. ಐತಮಿತ್ತು ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡಾಪುಂಡು. ಮಹಾರಾಜರೇ ಇಷ್ಟ ಮಲ್ಪರು ಪಂಡಿತ್ತಂಡ ಪನ್ಲೆ ನಿಕುಲು ಏತ್ತು ಪ್ರಜೆಕ್ಲೇನು ಮಲ್ತೊಂದರು. ಎಂಚ ಮಸ್ತ್ ಜನ ಬರೆಪೇರು. ಇಂಚಿನಕುಲು ಎಂಕ್ ದೃಷ್ಟಿ ಕೊರಿಯರು. ಬಾನ ನಾಟುಂಡು. ಪ್ರಜೆಕ್ಲೇನು ತಯಾರು ಮಲ್ಪುನ ಬೊಕ್ಕ ವಾರಸ್ದಾರನದು ಮಲ್ಪುನ ಪರಿಶ್ರಮ ಪಡೋಡಾಪುಂಡು. ಪ್ರಜೆಕ್ಲಂತೂ ಮಸ್ತ್ ಸಹಜವಾದ ಅದು ಬಿಡ್ಪೇರು. ಅಂಡ ಸಿಂಹಾಸನದ ಮಿತ್ತು ಕುಲ್ಲುನಕುಲು ಏರು. ಅಂಚಿನಕ್ಲೇನು ಸಹ ಪರಿಶ್ರಮ ಮಲ್ತು ತಯಾರು ಮಲ್ಪೊಡು. ಮಾಯಾ ಜೀತೇರು ಜಗತ್ ಜೀತೇರವಡು. ಮಾಯದ ಜೊತೆ ಸೋಲುನನೇ ಸೋಲು. ಐನೆಡ್ದವರ
ಬಾಬಾರ್ದು ಶಕ್ತಿನ ಪಡೆಯೋಡು ಈ ಪರಿಶ್ರಮನು ನಿಗುಲು ಜೋಕುಲೆ ಪಡೆಯೋಡು ಆಪುಂಡು. ಒವ್ವೇ ಪಾತೆರಡು ಗೊಂದಲ ಅನಗ ಐನಕ್ಕೆ ಏನೊಂದು ಪೋಡು ಬಾಬಾ ಓದವಿರಂದಿತ್ತಂಡ ಇಂದೆಟ್ಟು ಒವ್ವೇ ಸಂಶಯ ಬರ್ರೆ ಬಲ್ಲಿ. ಮಸ್ತ್ ಪ್ರಕಾರದ ಸಂಕಲ್ಪದ ಬಿರುಗಾಳಿ ಅಂತೂ ಬರ್ಪುಂಡು. ಬುದ್ಧಿಯೋಗನು ತುಂಡು ಮಲ್ಪುನ ಪ್ರಯತ್ನ ಮಲ್ಪುಂಡು. ಮಾಯೆ ಮಸ್ತ್ ಬೇಜಾರು ಮಲ್ಪುಂಡು. ಐದು ಬೊಕ್ಕ ತರಣೆ ಹಾಳಾದು ಪೋಪುಂಡು ಪಂದು ಪನ್ಪರು. ವಾ ಕಾಯಿಲೆ ಇತ್ಯಾದಿ ಏಪಲ ಸಹ ಇಜ್ಜಂಡು ಆಂಡ ಇತ್ತೆ ಬರ್ಪುಂಡು. ಮಸ್ತ್ ವಿಘ್ನೋಲ್ ಬರ್ಪುಂಡು ಆಂಡ ಇಂದೆಟ್ಟು ನಿರ್ಬಲೆಯರೆ ಬಲ್ಲಿ. ಎಡ್ಡ ವಿಷಯ ಬಾಪ್ತಾದನ ಮಧುರಾತಿ ಮಧುರ ಮಮ್ಮನ ಕಳೆದು ತಿರ್ಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗೆ ಅದು ಮುಖ್ಯ ಸಾರ ಒಂಜಿ ಬಾಬಾ ವಾಸ್ ಪೊರ್ಲಾಯಿನ ಯಾತ್ರೆಯನ್ನು ಕಲ್ಪದಿರು ಆ ಆತ್ಮಿಕ ಯಾತ್ರೆ ಡುಪ್ಪೊಡಾಪುಂಡು. ಶ್ರೀಮತದ ಲೆಕ್ಕ ದೇಹ ಸಹಿತವಾದ ಮಾತೆಲ್ಲ ಮರಪೊಡಾಪುಂಡು. ರಡ್ಡು ಏಪಲ ಸಹ ಮಾಯದ ಬಿರುಗಾಳಿಡು ನಿರ್ಬಲ ಅತ್ತಂದ ಸಂಶಯ ಬುದ್ಧಿ ದಕುಲಾದುಪ್ಪೆರ ಬಲ್ಲಿ. ಒವ್ವೇ ಪಾತೆರಡು ಗೊಂದಲ ಬಲ್ಲಿ. ವರದಾನ ಸದಾ ಸಂಪನ್ನತೆದ ಅನುಭೂತಿದ ಮುಖಾಂತರ ಅಂಕುಡೊಂಕಾಯಿನ ರಸ್ತೆನು ಸೀದಾ ಮಲ್ಪುನಂಚಿನ ಶಕ್ತಿ ಅವತಾರ ಭವ. ಸದಾ ಶಕ್ತಿದ ಗುಣತ ಜ್ಞಾನದ ಕುಶಿತ ಖಜಾನೆರ್ದು ಸಂಪನ್ನಾದುಪ್ಪನಗ ಸಂಪನ್ನತೆದ ನಶೆರ್ದು ಅಂಕುಡೊಂಕಾಯಿನ ರಸ್ತೆಲ ಸಹ ಸೀದಾದು ಬುಡ್ಪುನು. ಒಂಜಿ ವೇಳೆ ಖಾಲಿ ಆದಿತ್ತಂಡ ಹಳ್ಳೊಡು ಬೂರು ನೆರೆದವರ ಉಳುಕು ಆದು ಬುಡ್ಪುಂಡು. ಏರು ಬಲಹೀನ ಬೊಕ್ಕ ಖಾಲಿ ಆದುಪ್ಪಿರು ಅಕಲಿಗೆ ಸಂಕಲ್ಪದ ಉಳುಕು ಬರ್ಪುಂಡು. ಶಕ್ತಿ ಅವತಾರ ಅರ್ಥಾತ್ ಡೊಂಕುನು ಸೀದಾ ಮಲ್ಪುನಂಚಿನ ಗುತ್ತಿಗೆ ಪಡೆಪುನಕುಲು. ಈ ರೀತಿ ಗುತ್ತಿಗೆ ದೆತೊಂದೊಂದು ಪುನಕುಲು ಏಪಲ ಇಂಚ ಪನ್ಪುಜಿರು ರಸ್ತೆ ಡೊಂಕಾದುಂಡು ಪಂಡು. ಒಂಜಿ ವೇಳೆ ಎರಾಂಡಲ ಬೂರು ಇರಂದಿತ್ತಂಡ ಕಡಿಮೆ ಗಮನ ಕೊರ್ಪೆರು ಅತ್ತಂಡ ಬುದ್ಧಿ ಸಂಪನ್ನಾದುಪ್ಪುಜಿ. ಸ್ಲೋಗನ್ ಮಧುರತೆನು ಧಾರಣೆ ಮಲ್ಪುನಂಚಿನಕುಲೆ ಆತ್ಮೀಯ ಗುಲಾಬಿಯಾದುಲ್ಲೆರು. ಅಚ್ಚ ಓಂ ಶಾಂತಿ.